ಇತ್ತೆ ಈರೊಂದು ಎರಡು ಪಾತ್ರೆ ಈರಿ ಬರ್ಪೇರಾ ಮತ್ತೆ ಅವ್ರು ಬರ್ತಾರೆ. ಭಾಸ್ಕರಂ ವಿದ್ಯಾಮಾನ್ಯ ಗುರುಂ ಒಂದೇ ವಿದ್ಯೋದ ಭಾಸ್ಕರಂ ತುಳುವೆರೆಂಕುಳು ಬೆಳ್ಳಿ ಪರ್ಬಂತೋ 25 ವರ್ಷಂತೋ ಒಂಜಿ ಕಾರ್ಯಕ್ರಮ ಇನಿ ಬೊಕ್ಷಾರ ತಿಂಚಿ ನಾವು ಜಾದ ಸುವಂತುಳ್ಳ ಆಯ್ತು ಪೊರ್ಲು ಎಂಚುನೋ ವಾ ರೀತಿಡು ಉಂದೇನಿ ಮಿತ್ತು ಕೊಣರ್ತೇರೆ 25 ವರ್ಷ ಉಂಟು ನನ್ನ ಮಿತ್ತಕ್ಕೆ ಜಾದ ಅಂಪರೆಗುಂಡು ತುಳುವೆರೆಂಕುಳು ಅಂಚಾನ್ಪಡು ಒಂಜಿ ಸಮಾರೋಪ ಸಮಾರಂಭದ ಒಂಜಿ ಕಾರ್ಯಕ್ರಮ ಉಂಟುಳ್ಳ ನಾವೈತೆ ಏತೋ ವಿಷಯಂಕುಳು ಮಹಾಂತೆರ್ಲ ಅಲ್ಲಾಕುಳು ಬತ್ನಾಕುಳು ಹಿರಿಯರ್ನಾಕುಳು ಮಹಾಂತೆಲ್ಲ ಪಾತಿರ್ತು ಪೋಯರು ಸದಾನಂದ ಗೌಡರು ಪಾತಿರ್ತು ಪೋಯರು ವೀರಪ್ಪ ಮೊಯ್ಲಿಯರು ಪಾತಿರ್ತು ಪೋಯರು ಮಹಾಂತನ ಬಾಯ್ಡ್ಲ ತುಳು ಅಂತ ಪಂಡ್ಪಡ ಒಂಜಿ ವಿಚಾರ ಬರ್ತಾನೆ ತುಳು ತೋ ಜನಂಕುಳು ಇನಿಕ್ ದುಂಬಿತ್ತುನ ಜನಂಕುಳೆತ್ತು ಬೋಡ್ನಾತ್ ಜಾಸ್ತಿ ಆತನ ಸಾಧಾರಣ ಇನಿಕ್ ಬೆಂಗಳೂರು ಮಹಾನಗರ ಗೆತ್ತೊಂಡು ಅಂತಂದ 4 ಲಕ್ಷ ಜನ ತುಳು ತಾಕಳು ತುಳು ಪಾತಿರು ನಾಕಳು ನಾವು ಮೂಳುಳ್ಳ ಕೊರತೆ ಜಾದ ಆತರು ಅಂತಂದ ತುಳು ಲಿಪಿತೋ ಕೊರತೆ ಮಾತ್ರ ಆತ್ನ ತುಳು ಭಾಷೆ ಪಾತೆರು ನಾಕುಳು ಇಡೀ ಪ್ರಪಂಚ ಉಂಟು ಒಳ್ಳೆ ಕಡಿಮೆ ಆತ್ರಿಯರು ಇನಿಕ್ ಡಾಕ್ಟರ್ ಆತುಪ್ಪರೆ ಪಾಪು ಇಂಜಿನಿಯರ್ ಆತಿಪ್ಪರೆ ಪಾಪು ಒವ್ವೇ ಒಂಜಿ ಪ್ರೊಫೆಷನ್ ಇತ್ತನಾಕುಳ್ಳ ಇನಿಕ್ ಪಿದೈತ ಬೂರುಡು ಪೋತು ಇತ್ತನಾಕುಳು ಸಮೇತ ತುಳು ಭಾಷೆನಿ ಪುರ್ಲುಡು ಪಾತೆರನ್ನು ತುಳ್ಳೇರು ಆಕಳಾಕುಳು ಇಲ್ಲೋಡು ಜೋಕುಳ್ಡೆಲ್ಲ ತುಳುನಿ ಪಾತೆರನ್ನು ತುಳ್ಳೇರು ಅಂತ ಬಂತು ಪಂಡ್ಯಾರೆ ಏನು ಇಚ್ಛೆ ಪಡ್ತೆ ಒಂಜಿ ಕಿಂಜ ಉದಾಹರಣೆ ಮಾರ್ಚ್ 21ನೇ ತಾರೀಕು 22 ಗಂಟೆ ಬೊಟ್ಟು ಫ್ಲೈಟ್ ಕುಳ್ಳುತ್ತು ತಡೆತೊಣ್ಣೆರ ಸಾಧ್ಯತೆ ಆತು ಬೊಟ್ಟು ಏರ್ಲ ಕುಳ್ಳೆರಗೆ 2 ಫ್ಲೈಟ್ ಮುಳ್ತು ದುಬೈಗೆ ಒಂಜಿ ಫ್ಲೈಟ್ ದುಬೈ ತು ಲಾಸ್ ಏಂಜಲ್ಸ್ಗೆ ಒಂಜಿ ಫ್ಲೈಟ್ ಅಂಚೆ 22 ಗಂಟೆ ಬೊಟ್ಟು ಫ್ಲೈಟ್ ಕುಳ್ಳುತ್ತು 21ನೇ ತಾರೀಕು ಬೊಕ್ಷಾರೆ 4:15 ಗಂಟೆಗೆ ಮುಳ್ತು ಪಿದಾಡ್ತು ಮಧ್ಯಾಹ್ನ 2:15 ಗಂಟೆಗೆ ಲಾಸ್ ಏಂಜಲ್ಸ್ಗೆ ಹೋತು ಜತದ ಕೋಣೆಗೆ ಎಮಿಗ್ರೇಷನ್ ಮಾಂತ ಮುಗೀತು ಪೋನಾಗ ಗಂಟೆ ಆಜೆ ಆತನೆ ಆಜಿ ಗಂಟೆಗೆ ಪೋತು ಫ್ರೆಶ್ ಅಪ್ ಅಂತ ಮೀತು ಹಾಲಿವುಡ್ ಫೇಮ್ ಅಂತ ಒಂಜಿ ಜಾಗುಂಡವಳು ನಡತೊಂದು ಪೋಪುನ ಮಾಂತ ಮಲ್ಲಮಲ್ಲಾಕಳು ಪೂರಾ ಜನ ದುಂಬುದ ಹಾಲಿವುಡ್ ಆ್ಯಕ್ಟರ್ಸ್ ನಾಕಳು ಮಂತ ಆ್ಯಕ್ಟ್ ಅಂತಂದ ಜಾಗ ಉಂಟು ಅವಳು ಪೋತು ಮನದಾನಿಗೆ ಒಂಜಿ ಯೂನಿವರ್ಸಲ್ ಸ್ಟುಡಿಯೋಸ್ಗೆ ಪೋವರೆಗಂತ ಪಂಡ್ತು ಒಂಜಿ ಟಿಕೆಟ್ ಅಂಪರೆಗಂತ ಪೋತನ ಏನು ಟ್ರಾವೆಲ್ ಟಿಕೆಟ್ ಏನ್ಲ ಮಿಸಸ್ಲ ಅವಳು ಪೋತು ಆ ಟ್ರಾವೆಲ್ ಕೌಂಟರ್ ಟಿಕೆಟ್ ಅಂತದ್ದು ಪಾತ್ರಂಟು ಅಂದಾಜೆ ಎಲ್ಲ ಈ ಪ್ರೋಗ್ರಾಮ್ ಪೋಯ ಅಥವಾ ಬೆತ್ತೊಂಜಿ ಪ್ರೋಗ್ರಾಮ್ ಪೋಯ ಅಂತ ಡಿಸ್ಕಸ್ ಅಂತದ್ದು ಪಾತ್ರಂಟು ಪುನಗ ಒರಿ ಪಿರಪತ್ತು ಬತ್ತದ ಬೆರಿ ತಟ್ಟಿಯರೆ ಸರ್ ನಿಂಕುಳು ತುಳು ತಾಕುಳ ಅಂತ ತುಳುಟು ಪಾತಿರಿ ಅಂತ ಒಂಜಿ ಆತು ಪೊಳ್ತು ನಾವು 22 ಗಂಟೆ ಪೊಳ್ತು ನಾವು ಫ್ಲೈಟ್ ಪೋತು ಕೂಡ 4 ಗಂಟೆ ಪೊಳ್ತು ನಮ್ಮ ರೆಸ್ಟಿಗೆ ತಂತು ಪೋತು ಅವಳು ಓರಿ ನಮ್ಮಟ ತುಳುಟು ಲಾಸ್ ಏಂಜಲ್ಸ್ ನಮ್ಮಟ ಪಾತಿರ್ನಾಗ ಇಡೀ ಎಂಕುಳ ಟೈರ್ಡ್ನೆಸ್ ಪೋತಾನ ತಿರುಪತಿ ತಿಮ್ಮಪ್ಪನಿ ನಡತೊಂದು ಪೋತು 7 ಕಿಲೋಮೀಟರ್ ನಡತೊಂದು ಪೋತು ಮಿತ್ತು ಸೂತು ಒಂಜಿ ಸೆಕುಂದದೇ ಸೂಪಣ ನಾ ಒಂಜಿ ಸೆಕುಂದ ಸೂತು ಇಂಚಿ ಬಂದಾಗ ದೇವರ ಒಂಜಿ ಸೆಕುಂದ ಕಾರ್ ಸುಯ್ಯನ ತರ ಸುಯ್ಯನ ಅಂತ ಬಂತು ನಂಗೆ ಗೊತ್ತಾಪ್ರಿ ಆಂಡಲ ಒಂಜಿ ಸಂತೋಷ ಆಪ ಇನಿ ಪೋತ್ ಬತ್ತ ಈ ವರ್ಷದ ಲೆಕ್ಕೊಂಟು ತಿರುಪತಿ ಪೋತ್ ಬತ್ತ ಅಂತ ಪಂಡ್ಪಣ ಒಂಜಿ ಸಂತೋಷ ನಿಂದ ಜಾಯ ಪಂಡ್ಪಂದ ತುಳು ಇಲ್ಲೋಳು ಪಾತೆರು ನಾಕಳು ಕಡಿಮೆ ಆತ್ರಿ 5 ವರ್ಷ ಉಂಟು ಕಡಿಮೆ ಆತ್ರಿ ಬೋಡ್ನಾಥ ಜನ ತುಳು ಪಾತೆರನ್ನು ತುಳ್ಳೇರು ತುಳು ಲಿಪಿತೋ ತುಳು ಲಿಪಿಕ್ ಎನ್ನ ಒಂಜಿ ಕಾಲುಂಟು ಮಾಂತ ಯಡಿಯೂರಪ್ಪ ಅಪನಗ ಚೀಫ್ ಮಿನಿಸ್ಟರ್ ಆತಪ್ಪನಗ ಏನ ಒಂಜಿ ಪೀರಿಯಡ್ ಏನು ಉದಯ ಧರ್ಮಸ್ಥಳ ಅಡಿಗೆರು ಎಂಕ್ಲು ಮಾಂತರಿಗೆಲ್ಲ ಎಂಕ್ಲೆಗೆ ಒಂಜಿ ಸಹಕಾರ ಕೂಡಲೇ ಪೋತ ಹಾಕಳ ಒಂಜಿ ತುಳು ಭಾಷೆನ ಒಂಜಿ ಎಣ್ಮೆನೆ ಒಂದೆಟ್ಟು ಕೊನರೆಗೋಸ್ಕರ ಪ್ರಯತ್ನ ಅಂತೊಂದುಳ್ಳ ಸಾಲೆಲೇಡು ತುಳು ಭಾಷೆನ ಒಂಜಿ ಕಲ್ಪೋಪಣ ಒಂಜಿ ವ್ಯವಸ್ಥೆ ಅಂಪೋಡು ಅಂತ ಪಾತೆರ್ನಕ್ಕೆ ಇಮ್ಮಿಡಿಯೇಟ್ 11 ತಿಂಗಳು ಒಂಜಿ ನೋಟಿಫಿಕೇಶನ್ ಕಡಪುಟ್ಟಿನ ಸ್ಟೇಟ್ ಗೌರ್ಮೆಂಟ್ ಇನ್ನಕ್ಕೆ KRC ಯಡಿಯೂರಪ್ಪ ಅಂತಂದ್ರೆ ಒಂಜಿ ಕೆಲಸ ಭಾರಿ ಸಂತೋಷದ ವಿಚಾರ ಆ 11 ತಿಂಗಳು ತೊಳೆಯಿ ಆ ತುಳು ಭಾಷೆನೇ ಕಲ್ಪ್ಲೆ ಅಂಚಂತ ಪಂತು 100 ಸಾಲೆಡು ತುಳುವೆರೆಂಕುಳು ತುಳು ಭಾಷೆನೇ ಆದನೇ ತರಬೇತಿ ಬೆತ್ತು ಕಲ್ಪರೆಗಂತ ಪಂಡಿತು ಐಕ ಅವಕಾಶ ಅಂತತ್ತು 1.5 ಲಕ್ಷ ಪುಸ್ತಕಗಳು ಸಮೇತ ಗವರ್ಮೆಂಟ್ ತಿಂಚಿ ಪ್ರಿಂಟ್ ಅಂಬೋತುಕೊಳ್ತಾರೆ ಆ ಒಂಜಿ ವಿಚಾರ ನಮ್ಮ ಒಂಜಿ ಪೀರಿಯಡ್ ಆತನ ಈ ಒಂಜಿ ಕಾರ್ಯಕ್ರಮ 25 ವರ್ಷ ಉಂಟು ಒಂದೊಂಜಿ ಅಧ್ಯಕ್ಷರನ್ನಾಕೊಳ್ಳೋ ಕಾಲಂಟು ಒಂದೊಂಜಿ ಕೆಲಸಗಳು ಅವಂತು ಬರ್ತನೆ ಮಹಾಂತಿರ್ನಲ್ಲ ಸಹಕಾರ ಅಂಡ ಕೋಡ್ದ ಪೇಪರ್ಡ್ ಕೋಡೆ ಟೈಮ್ಸ್ ಆಫ್ ಇಂಡಿಯಾ ಪೇಪರ್ಡ್ ಒಂಜಿ ನ್ಯೂಸ್ ಇತ್ತನ
ಅವು ಒಳ್ತು ಮಂಗಳೂರದ ಎಡಿಷನ್ ಕೊಡೆಯನ ಪೇಪರ್ ಸೂತೆ ಒಂಜಿ ಕ್ರಿಶ್ಚಿಯನ್ ಸ್ಕೂಲುಡು SSLC ಪರೀಕ್ಷೆಗೆ ಬರೆಯವರಿಗೆ 24 ಜನ ಜೋಕುಳು ತುಳು ಭಾಷೆನಿ ಥರ್ಡ್ ಲ್ಯಾಂಗ್ವೇಜ್ ಆತ ಗೆತ್ತಿದ್ದಾರೆ. 24 ಜನ ಜೋಕುಳು ತುಳು ಲ್ಯಾಂಗ್ವೇಜಿನಿ SSLC ಪರೀಕ್ಷೆಗೆ ಗೆತ್ನಾಕಳು 8 ಜನಲ 70% ಮಾರ್ಕ್ ಗೆತ್ತಂತೂ ಪಾಸ್ ಆತೇರು. ಒಂದು ಕುಡ್ಲಡಾತನ ವಿಚಾರ ಕೋಡದು ಟೈಮ್ಸ್ ಆಫ್ ಇಂಡಿಯಾ ಕುಡ್ಲ ಎಡಿಷನ್ ಅಡಿ ಈ ವಿಚಾರ ಬರ್ತಾನೆ ಆಂಡ ಆಜನೇ ತರಬೇತಿಡೆ ಈ ನಮ್ಮ ತುಳು ಭಾಷೆನೇ ಕಲ್ಪವರೆಗೆ ಪಣ್ಪಣ್ಪಣ ಜೋಕುಳು ಬರೋಂತಿದ್ದೀರಿ ಇದು ಬಣ್ಣಾಗ ಒಂಚೂರು ಬೇಜಾರಾಪಣ. ನಾವು 28 ಶೆಡ್ಯೂಲ್ಡ್ ಇತ್ತ ಸದಾನಂದ ಗೌಡ್ರಲ್ಲ ವೀರಪ್ಪ ಮೈಲಿ ಮಾಂತನಲ್ಲಿ ಒಂಜಿ ಪ್ರಯತ್ನ ನೋಡು ಅವಳು ನಮ್ಮ ತುಳು ಭಾಷೆಗೆ ಒಂಜಿ ಸ್ಥಾನ ಸಿಕ್ಕುಳು ಖಂಡಿತ ಆಂಡ ನನ ಒಂಜಿ 25 ವರ್ಷ ತೊಳಿ 2 ಲಕ್ಷ ಜೋಕುಳು ಆಂಡಲ ನಮ್ಮ ಒಂಜಿ ತುಳು ಭಾಷೆನೇ ಕಲ್ಪನಲ್ಕತ್ನ ವಿಚಾರ ನಾವು ನನ ಮಿತ್ತಿಗೆ 25 ವರ್ಷ ಉಂಟು ಅಂಪಡು ಉಂಪುನ ಎನ್ನ ಒಂಜಿ ಪ್ರೇರಣೆ ಒವ್ವೇ ಏರೇ ಅಧ್ಯಕ್ಷರಾತಿತ್ತನ ತಂದಂಡಲ್ಲ ಈ ತುಳು ಭಾಷೆನೇ ಒಂಜಿ ಕಲ್ಪೋಪನ ವಿಚಾರ ಉಂಟು. ನಾವು ಖಂಡಿತ ನಾವು ಐಕ್ ಪ್ರಯತ್ನ ಅಂಪೊಡಾಪನ ಉಂಪುನೋ ಎನ್ನ ಒಂಜಿ ಅಭಿಪ್ರಾಯ ಒಂದು ಬೆತ್ತು ಇನಿತೋ ಈ ಒಂಜಿ ಕಾರ್ಯಕ್ರಮ ಒರಿಯಿರುವೇರು ಅಂತದ್ನಾತು ಮಾಂತೆಲ್ಲ ಸೇರ್ತು ಈ ಒಂಜಿ ಪೊರ್ಲುದ ಒಂಜಿ 25 ವರ್ಷಂತ ಒಂಜಿ ಕಾರ್ಯಕ್ರಮ ಇನಿ ಬೊಕ್ಷಾರೆತ್ತಿಂಚಿ ಇನಿ ರಾತ್ರಿ ಮುಟಾಗ್ ಇನಿ ಎಂಚುನ ಆವಂತುಂಡು ಒಂದು ನಮ್ಮ ಇಡೀ ಪೂರ್ತಿ ಪಣಡು ಅಂತಂದ ನಮ್ಮ ಅಡಿಗೆರ್ ಕೇನ ಅಡಿಗೆರ್ನ ಒಂಜಿ ಒಂದು ಪ್ರಯತ್ನ ಅಂತೆ ಪಂಟ ಪಂಡು ಏನಂದ್ರೆ ಈತೊಂಜಿ ಪೊರ್ಲುಡು ಕಾರ್ಯಕ್ರಮ ಆಪುಣು ಅಂತ ಎಂಕುಳು ಎಲ್ಲ ನೆನೆತಿದ್ರಿಯಾ ಈ ಒಂಜಿ ನಾನು ಮಿತ್ತುಗಲ ಈ ತುಳುವೆರೆಂಕುಳು ಮಂತೆಲ್ಲ ನಿಂಕುಳ ಪೂರ ಸಹಕಾರಕ್ಕೆ ತೊಂತು ತುಳು ಕೂಟಂತಾಕುಳ್ಳ ಸಹಕಾರ ಅಂತಿದ್ದೇರು ತುಳು ಚಾವಡಿದಾಕುಳ್ಳ ಸಹಕಾರ ಅಂತೀರು ಮಾಂತಿರ್ಲ ಸೌತ್ ಕ್ಯಾನ್ರಾ ಅಸೋಸಿಯೇಷನ್ ಅವಡು ಪ್ರತಿ ಒಂಜಿ ಸಂಘ ತಾಕುಳ್ಳ ಇನಿಕ್ ಬೇತೆ ಬೇತೆನೇ ಇತ್ತು ತಂದಲ್ಲ ಆಕುಳ್ಳ ಮಾಂತಿನ ಸಹಕಾರನಿ ಗೆತ್ತಂತು ಇಂಥ ಒಂಜಿ ಕಾರ್ಯಕ್ರಮ ಈತು ಜನ ಸೇರ್ತು ಒಂಜಿ ಯಶಸ್ವಿ ಆತ ನಡೆತದನು ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಬತ್ತ ನಿಂಕ್ಲೆಗ್ಲ ಮಾಂತೆರೆಗ್ಲ ವೇದಿಕೆ ಇಟ್ನ ಮಾಂತ ಗಣ್ಯರನ್ನ ಹಾಕ್ಲೆಗ್ಲ ಎನ್ನ ಒಂಜಿ 2 ನಮಸ್ಕಾರ ಪಂತೇನೆ 2 ಪಾತ್ರ ಮುಗಿಪ ಸೊಲ್ಮಿನಿ ಸಂದಾಂದುಳ್ಳೆ ಸನ್ಮಾನ್ಯ KL ರಮನಾಥ ಭಟ್ ಮೇರೆಗೆ ಬಲ್ಲಾರ ಜಯರಾಮ್ ರೈಕಲು ಸಂಸ್ಥಾಪಕ ಸದಸ್ಯರಾದ ಪುನಗ ಅಧ್ಯಕ್ಷರಾದಿತ್ತನಾರು YN ಹೆಗಡೆ ದಿವಂಗತ YN ಹೆಗಡೆ ಆರ್ನಿತ್ಯವರ YS ಹೆಗಡೆ ಆರಿನೊಂಜಿ ನೆನಪು ಮಾಡ್ಕೊಂಡು ನಮ್ಮ ಕರ್ತವ್ಯ ಆ ನಿಟ್ಟಿನ ನೆನಪು ಮಲ್ತೊಂದು ಕಾರ್ಯಕ್ರಮವನ್ನು ಮುಂದುವರಿಸೊಂದುಲ್ಲೆ ಇತ್ತೆ ನಮ್ಮೊಟ್ಟು ಇತ್ತೆ ಪಾತ್ರೆ ಧರ್ಮಪಾಲ ದೇವಾಡಿಗೆ ಒಂಜಿ 2 ಪಾತ್ರೆ ದಯಗೊಂಡು ಅವ್ರಿಗೆ ಅರ್ಜೆಂಟ್ ಪೋಯರುಂಡು ಬೆತ್ತ ಬರ್ಸ ಬೆತ್ತ ಜೋರು ಬರೋದುಂಡು ಮಾತರಿಗ್ಲ ನಮಸ್ಕಾರ. ತುಳುವೆರೆಂಕುಲು ಬೆಂಗಳೂರು ನೆತ್ತ ಬೊಳ್ಳಿಪರ್ಬ ಅಂಚನೆ ಬಿಸಿಪರ್ಬ ನೆತ್ತ ಅಧ್ಯಕ್ಷರಾಯನ ಶ್ರೀ KN ಅಡಿಗೆರೆ ಅಂಚನೆ ವೇದಿಕೆಡಿತ್ತಿನ ಪೂರ ಗಣ್ಯರನಗುಲೆ ಸನ್ಮಾನಗುತ್ತಿನ ಸನ್ಮಾನಿತರೆ ಸೇರಿದಿನ ತುಳು ಬಂದುಲೆ ಅಣ್ಣನಗುಲೆ ಅಕ್ಕನಗುಲೆ ನೆಕ್ಲೆ ಮಾತ್ರ ಅಭಿನಂದನೆ ಸಲ್ಲಿಸೊಂದುಲ್ಲೆ ಯಾನ್ ಕಾಂಡೆ ಬೈದೆ ಕಾಂಡೆಡಿಂಚಿ ಪ್ರೋಗ್ರಾಮು ಸಾಧಾರಣ ತುಯ್ಯೆ ಭಾರಿ ಒಂಜಿ ಪೊರ್ಲುದ ಪ್ರೋಗ್ರಾಮ್ ದೇ ಬಣ್ಣಗ ಸುರುಕು ನಮ್ಮ ತುಳುನಾಡದ ಒಂಜಿ ಮಣ್ಣಡು ಪುಡುದು ಭಾರಿ ಮಲ್ಲ ಒಂಜಿ ಕೀರ್ತಿ ಗತಿನ ಡಾಕ್ಟರ್ M ವೀರಪ್ಪ ಮೊಯ್ಲಿಯರಿಗೆ ಭಾರಿ ಒಂಜಿ ಪೊರ್ಲು ಸನ್ಮಾನ ಮಲ್ತಾರು ಅವತ್ತಂದೆ ಐಡ್ರ ಬೊಕ್ಕ ಸಮಾಜವು ಕೆಲಸ ಮಲ್ತಿನಗಲ್ನ ಅಗ್ರಣ್ಣು ಗುರುತಿಸಾದ ಅಕ್ಕಲಿಗೆ ಸನ್ಮಾನ ಮಲ್ತಾರು ಅವತ್ತಂದೆ ಏರು ಗಣ್ಯನ ವ್ಯಕ್ತಿನ ಅಗಲೇ ಸನ್ಮಾನ ಮಾಡ್ತಾರೆ ಅವೆಲ್ಲ ಬಿಡ್ದು ಇತ್ತ ಬಯ್ಯದ ಟೈಮ್ ಒಂಜಿ ಪ್ರೋಗ್ರಾಮ್ ಮಲ್ತಾನೆ ರಿಯಲಿ ಎಂಕ್ ಭಾರಿ ಒಂಜಿ ಸಂತೋಷ ಉಂಟು ಬಣ್ಣಗ ತುಳುನಾಡದ ಒಂಜಿ ಸೃಷ್ಟಿಡು ಆ ತುಳುನಾಡದ ದೇವದೇವರನ್ನ ಇಡೀ ಒಂಜಿ ಚಾವಡಿಡು ಕಂತದು ಎರೇರೆಗ್ ತೂವರ ಅವಕಾಶ ಇತ್ತು ಜಾ ಎರೇರೆ ಜ್ಞಾನಶಕ್ತಿ ಇತ್ತು ಜಾ ಜೋಕ್ಲೆಗ್ ಅವೇನು ತೊಚ್ಪಾದ ಮಲ್ಲ ಒಂಜಿ ಪುಣ್ಯನು ನಿಕ್ಲು ಸಂಪಾದನೆ ಮಾಡ್ತಾರೆ ಬಂದಲೆ ಒಂದು ನಂಗೆ ಬುಡ್ತಿನ ಭಾರಿ ಮಲ್ಲ ಒಂಜಿ ವಿಷಯ ದೇ ಬಣ್ಣಗ ತುಳು ಭಾಷೆಯನ್ನು ನಮ್ಮ ಒರಿಪೋಡು ಪಣದು ಕಾಂಡೆ ಮನವಿ ಕೊರಿಯ ನಮ್ಮ ನಿಜವಾದ ಭಾರಿ ಅಗತ್ಯದ ವಿಷಯವು ಹಾಂಡ ಡಾಕ್ಟರ್ M ವೀರಪ್ಪ ಮೊಯ್ಲಿಯರು ಪಂಡರು ಇತೇ ನಮ್ಮ ಮನವಿ ಕೊರಂಡ ಯೋಜಿ ಐಕ ಬುಡ್ತಿನ ಆ ಭಾಷೆಗೆ ಸಂಬಂಧಪಟ್ಟಿನ ಕೆಲವು ವಿಷಯವನ್ನು ಮತ್ತು ನಮ್ಮ ಸಂಗ್ರಹ ಮಲ್ತದ್ದು ಅವೇನು ಮಲ್ಲ ಒಂಜಿ ಬುಕ್ ಪಂಡದೆ ಮಲ್ತದ್ದು ಅವೇನ ನಮ್ಮ ಪ್ರೆಸೆಂಟೇಷನ್ ಕೊರಡ ಪುಂಡು ಪಂಡದು ಪರಮ ಪೂಜ್ಯ ಡಾಕ್ಟರ್ ವೀರೇಂದ್ರ ಹೆಗ್ಡೆರು 2017 ವಿಶ್ವ ತುಳು ಸಮ್ಮೇಳನ ಮಲ್ತರು ಐಟ್ಲ ಮನವಿ ಕೊಡ್ತಿತ್ತುಂಡು ಅವತ್ತೊಂದೆ 2014 ಇಸ್ವಿಡು ವಿಶ್ವ ತುಳು ಪರ್ಬ ಮಲ್ತುಂಡು ಐಟ್ಲ ಇಂಕ್ಲು ಮನವಿ ಕೊರಿಯ ಆಂಡಲ ಒಲ್ಪಲ ನಂಗೆ ಇದ್ರದ್ದು ದುಂಪಾರ ಐಕ್ ಸಾಕಾರ ತೆಗೆದುಜಿ ಮಾತನ್ನೆಲ್ಲ ಚಿಂತನೆ ಪಣ್ಣಗ ತುಳು ಭಾಷೆಯನ್ನು ಎರಮನೆ ಪರಿಚಯದ ಪತ್ನ ಪೋಡು ಪಂಡದ್ದು ನೆತ್ತ ವಿಷಯನು ನಮ್ಮ ದೀರ್ಘವಾದ ಆಲೋಚನೆ ಪುಡಪುಂಡು ಅಖಿಲ ಭಾರತೀಯ ತುಳು ಒಕ್ಕೂಟ ನೆತ್ತ ಪ್ರಭಾದ ಭಾರಿ ಒಂಜಿ
ಚಿಂತನೆ ಮಲ್ತದ್ದು ಐಕೊಂಜಿ ಕಮಿಟಿ ಮಲ್ತದ್ದು ಸಾಧಾರಣ ಒಂಜಿ 1000 ಜನಕ್ಕೂ ನಮ್ಮ ಡೆಲ್ಲಿ ಪೋದು ಅಲ್ಪ ನಮ್ಮ ಪೂರ ಸಂಸದರಿನಗಲೇನು ಮಿನಿಸ್ಟರ್ನಗಲೇನು ಅಗ್ಲೇನು ಪೂರ ಪತ್ತದ್ದು ನಮ್ಮ ಪ್ರಧಾನಮಂತ್ರಿ ಕೈತಲ್ಲಿ ಪೋದು ಅರಡ ನಮ್ಮ ಮನವಿ ಮಲ್ತದ್ದು ನಮ್ಮ ಒಂದು ಧರಣಿ ಮಲ್ಪಡ ಪಂಪಿನ ಒಂದು ಚಿಂತನೆ ಐತೆ ಅಖಿಲ ಭಾರತೀಯ ತುಳು ಒಕ್ಕೂಟ ಮಲ್ತೊಂದುಂಡು ಬಂದಲೆ ಒಂದು ಭಾರಿ ಅಗತ್ಯವಾದಿತ್ತಿನ ವಿಷಯ ದೇಪಣ್ಣಗ ತುಳು ಭಾಷೆ ಐಕ ತಿಕ್ಕು ನಮ್ಮ ಸನ್ಮಾನ ಐಕ ತಿಕ್ಕು ನಮ್ಮ ಮರ್ಯಾದೆ ಖಂಡಿತವಾಗ್ಲನ ತಿಕ್ಕೋಡು ಅದಕ್ಕೆ ಮಾತಿರಲ್ಲ ಒಂದು ಹೋರಾಟ ಮಲ್ಪನ ಭಾರಿ ಅಗತ್ಯ ಉಂಟು ಒತ್ತಾಂದ ಹಿಂಗೊಂದು ಬಕ್ಕೊಂಜಿ ಮುಲ್ಪೊಂಜಿ ಮಲ್ಲ ಒಂದು ಸಂತೋಷ ಆಂಡು ಆ ತುಳು ಭಾಷೆ ಇಡ್ಲ ಇತ್ತೆ ಡಾಕ್ಟರ್ ಮಿಸಸ್ ಆಚಾರ್ಯ ಆರ್ ಪಾತೆರಿಯರು ಆ ಒಂದು ಪೊರ್ಲುದ ಒಂದು ಆ ಬ್ರಾಂಡರ್ನ ಭಾಷೆ ಕೇನ್ನಾಗ ಭಾರಿ ಒಂದು ಖುಷಿ ಆಗ್ಬೋದು ಪಣ್ಣಾಗ ಎಂಕ್ಲು ಬಾಂಬೇಡ್ ಮತ್ತು ಬ್ರಾಂಡರ್ ಪಾತೆರಿಯರು ಅಂಚ ಆ ಭಾಷೆ ತಿಕ್ಕು ಜಂಗ್ರತ್ಗೆ ಅಂದ್ರೆ ಊರು ಪೋಂಡರ ತಿಕ್ಕು ಜಾಂಡ ಮುಲ್ಪ ವೇದಿಕೆಡ್ಲ ಆ ಒಂಜಿ ಆ ಭಾಷೆ ಎಂಕ್ಲು ಕಿಂಜಿಡು ಬ್ರಾಂಡರ್ನ ಇಲ್ಲ ಪೋನ ಎಂಕ್ಲು ಕೇಣು ಅಂತ ಅಂಚಿತ್ತಿನ ಭಾಷೆ ನಿಕ್ಕು ಮುಲ್ಪ ಕೇಣ ಎಂಕ್ಲಿಗೆ ಅವಕಾಶ ತಿಕ್ಕೊಂಡು ಎಂಕ್ ಭಾರಿ ಒಂಜಿ ಸಂತೋಷ ಇಲ್ಲ ಅಂಡು ಅಂಚನೆ ಭಾಷೆನ ಬಿಳಪಾಗ ಸಂಸ್ಕೃತಿನ ಉರಿಪಾಗ ನಮ್ಮ ಜೋಕ್ಲಿಗೆ ನಮ್ಮ ಸಂಸ್ಕೃತಿನ ತೆರಿಪಾದು ನಮ್ಮ ತುಳು ಭಾಷೆ ತುಳು ಮಣ್ಣದ ಆ ಒಂದು ಪರಿಮಳನು ಇಡೀ ವಿಶ್ವಗೂ ತೆರಿಪಾಗ ಪಂಡದು ಎಂಕ್ ಈ ಒಂದು ಅವಕಾಶ ಕೊರನಕ್ಕೆ ನಿಗಲೆ ಮಾತ್ರ ಇಲ್ಲ ಅನ್ನೋ ತರಗದ ನಮಸ್ಕಾರ ಮಲ್ತೊಂದು ಎನ್ನ ರೆಡ್ಡ ಪಾತ್ರ ಮುಗಿಪೆ ಸೊಲ್ಮಿಲು ಅಖಿಲ ಭಾರತ ತುಳು ಒಕ್ಕೂಟದ ಅಧ್ಯಕ್ಷರಾಯನಂಚಿನ ಧರ್ಮಪಾಲ ದೇವಾಡಿಗ ಮೇರೆಗೆ ಧರ್ಮಪಾಲ ದೇವಾಡಿಗರು ಬೇತೆ ಕಾರ್ಯಕ್ರಮದ ನಿಮಿತ್ತ ಪೋಂದುಳ್ಳರು ಅಂಚದಾರಿಗೊಂಜಿ ನೆಂಪುದ ಕಾಣಿಕೆಯನ್ನು ಕೊರಡು ಪಂಡದಕ್ಕೆ ಏನಂದುಳ್ಳೆ ನಮ್ಮ ಅಧ್ಯಕ್ಷರು ಧರ್ಮಪಾಲ ದೇವಾಡಿಗರಿಗೆ ಒಂಜಿ ನೆಂಪುದ ಕಾಣಿಕೆಯನ್ನು ಕೊರಡು ಆರು ಬೇತೆ ಕಾರ್ಯಕ್ರಮದ ನಿಮಿತ್ತ ಪಿದಾಡಂದುಳ್ಳರು ಆರು ಬೊಂಬಾಯಿಗೆ ಪಿದಾಡಿದ್ರು ಬೊಂಬಾಯಿ ಪೋಂದುಳ್ಳರು ಅಂಚದಾರಿನ ಕಡಪಡದು ಕೊರಕ ಇತ್ತೆ ನಂಕ ಸಹಕಾರ ಕೊನ್ನ ಮಾಂತರಲ್ಲ ಪುದರ್ ಪಂಡಂದುಲೇರು ಖಜಾಂಜಿ ನಂಚಿನ PNV ಮೂರ್ತಿ ಇತ್ತಿನಕಲು ಬರಡು ಬಂದ ಸ್ಟೇಜಿಗೆ ನೆಂಬುದ ನಮಸ್ಕಾರ ಸುಳ್ಮೇಲು ಇನ್ನು ನಮ್ಮ ವಾವಂಜಿ ಫಂಕ್ಷನ್ಲ ಪೊರ್ಲುಡ್ ಆವಡು ನನ್ನ ಜನಕರ ಸಹಕಾರ ಐತೊಟ್ಟಿಗೂ ನಮ್ಮ ಪಣವುದ ಸಹಕಾರಲ ಅತಿ ಅಗತ್ಯ ಈ ಪಣವುದ ಸಹಕಾರ ನಂಗೆ ಸುಮಾರು ಜನ ಕೊಡ್ತೀರಿ ದಯದೀದು ಆಕ್ಲ ಪುದರ್ಲಿಪ್ಪೆ ಆಕ್ಲ ದಯದೀದು ಬೇಗ ಬೇಗ ಬತ್ತದು ಎಂಕಲ ಒಂದು ಚಿಕ್ಕ ಒಂಜಿ ನೆನಪದ ಕಾಣಿಕಿಂದ ಎತ್ತನ್ನು ಬಣ್ಣದ ಕೇನೊಂದಲ್ಲೇ ಸುರುತ್ಕು ನಮ್ಮ ನೆಟ್ಟು ಸುರುಕು ಮಲ್ತಿನಾರು KL ರಾಮನಾಥ್ ಭಟ್ ಆರು ಬರಡೊಂದು ಕೇನೊಂದಲ್ಲೇ ಕೊರ್ಲಿ ಬೊಕ್ಕ ಚಾರ್ಲ್ಸ್ ಗೋಮ್ಸ್ ದಿನೇಶ್ ಕಾಮತ್ ಚಾರ್ಲ್ಸ್ ಗೋಮ್ಸ್ ಇದ್ದೀರಾ ದಿನೇಶ್ ಕಾಮತ್ ಬಿ ರಾಮಚಂದ್ರ ಉಪಾಧ್ಯಾಯ ದಯದೀದು ಇತ್ತು ನಂಗೆ ಬೇಗ ಬೇಗ ಬತ್ತದು ಪಂಡ್ ನಂಗೆ ಸಮಯದ ಒಂದು ಅಭಾವ ಉಂಡು ಅನ್ನೋದು ಬೇಗ ಬತ್ತಕ್ಕೆ ಏನೊಂದಿಲ್ಲ ಡಾಕ್ಟರ್ ಜಯಶ್ರೀ ಆರ್ ಶೆಟ್ಟಿ ಮಿಸ್ಟರ್ ಗಣೇಶ್ ಉಪಾಧ್ಯಾಯ ಬೊಕ್ಕ ನಮ್ಮ ಗುರುಕಾರ KN ನಡಿಗೆರೆ ಶ್ರೀಮತಿ ಎ ಶ್ರೀಲತಾ ಶ್ರೀಮತಿ ಜಲಜಾ ಶೇಖರ್ ಮಾಧವ ಕುಲಾಲ್ ಪ್ರಭಾಕರ್ ರಾವ್ ಹೋಟೆಲ್ ಶೀತಲ್ ಹೋಟೆಲ್ ಸ್ವಾತಿ UR ನಾರಾಯಣ್ ರಾವ್ ಹೋಟೆಲ್ ದ್ವಾರಕಾ ವಾಮನ್ ಸಾಲಿಯನ್ ಹರೀಶ್ ಪುಷ್ಪಕ್ ಟ್ರಾವೆಲ್ಸ್ ತ್ರಿಶೂಲ್ ಬಿಲ್ಡರ್ಸ್ ಶ್ಯಾಮ್ ಪ್ಲೈವುಡ್ಸ್ ಮಾಧವ ತೆಂಕಿಲ್ಲಯ ವಿಜಯ್ ಕುಮಾರ್ ಗೋಪಾಲಕೃಷ್ಣ ವಿಜಯ್ ಕುಮಾರ್ ಬಲೆ ಗೋಪಾಲಕೃಷ್ಣ ಬಲೆ TRS ಭಟ್ ರವೀಂದ್ರ ಕುಮಾರ್ PC ರಾವ್ ವಾಮನ್ ಬೇಂಗ್ರೆ ಬಲೆ ಬಲೆ ಬೇಗ ಬಲೆ ಶ್ರೀ ದಿನೇಶ್ ಭಟ್ ಕೃಷ್ಣ ಪ್ರಸಾದ್ ಫ್ರಿಜ್ ಹೌಸ್ PNV ಮೂರ್ತಿ ತುಳೇರು ಚಾವಡಿದಾರ ಚಾಣಲೇರುಲ್ಲರಾ
ಚೆಂಡ್ಲಿರುಲ್ಲೇರಾ ಬಲೆ ಆರನ ಪರವಾಗಿ ಏರಣ್ಣ ಬಲೆ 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 ತೊಂದರೆ ಅಜ್ಜಿ ನಿಕ್ಕಳು ಅಂಕಲ್ ನಾ ಗೌರವ ಎತ್ತು ನೋಡು. ಅರುಣಾ ಮೇಡಮ್ ಕೊರ್ಪೆ ಪರಿವಾರ ಬಂಟರ ಸಂಘ ವಿನಾಯಕ ಸೇವಾ ಸಮಿತಿ ವಿನಾಯಕ ಸೇವಾ ಸಮಿತಿ ಶ್ರೀನಿವಾಸ್ ಜಿ ಶ್ರೀನಿವಾಸ್ ರಾಮಚಂದ್ರ ಭಟ್ ಉಡುಪಿ ವೈ ರಾಧಾಕೃಷ್ಣ ಯು ಬಿ ವೆಂಕಟೇಶ್ ಚೇರ್ಮನ್ ಕಿಯೋನಿಕ್ಸ್ ಇನ್ನು ನಮ್ಮ ಬಿನ್ನೇರು ಮಲ್ಲ ಬಿನ್ನೇರು ಆರಲ್ಲಂಗ ಧನಸಹಾಯ ಮಲ್ತೇರು ವೆಂಕಟರಾಜ್ ಭಟ್ ಶ್ರೀಕೃಷ್ಣ ಸಭಾಂಗಣ ಕರ್ನಾಟಕ ಹೋಟೆಲ್ ಅಸೋಸಿಯೇಷನ್ ಬಲೆ ಎಂ ಕೆ ಗುರುಮೂರ್ತಿ ಜಿ ಎಸ್ ಪವರ್ ಕಾರ್ಪೊರೇಷನ್ ನ್ಯೂಟ್ರಿ ಸ್ಲಿಮ್ ಮಿಸ್ಟರ್ ರಾಜಗೋಪಾಲ್ ನನ್ನೇರನುಂಡ ರಾಜಗೋಪಾಲ್ ಕನ್ಯಾನ ಅದಿಗೆ ತುಳುಕೂಟ ತುಳು ಚೌಡಿ ಅನ್ಬಟ್ಟು ಬರ್ತಂದೆ ಏರಾಣಲು ನಮ್ಮ ಮಾನದಿಗಿಂದ ಬಾಕಿ ಇತ್ತನ ದಯದಿ ಬುಡ್ದು ಬೋದಿತ್ತಂದ ಹಾಂ ಪುತ್ರ ಯಾರು ಅರೆ ಮುಟ್ಟ ಒಡು ಪುತ್ರ ಮುಟ್ಟ ಒಡು ಬೊಕ್ಕ ಅಂಚನೆ ನಮ್ಮ ಇನ್ನಿತ್ತ ಒಂಜಿ ಯೋಗಡು ಇಂಟರ್ನ್ಯಾಷನಲ್ ಗೋಲ್ಡ್ ಮೆಡಲಿಸ್ಟ್ ಆಯ್ನ ಪ್ರಜ್ವಲ್ ನಾಯಕ್ ಬೈದೇರು ಆರೇನೊಂಜಿ ನಮ್ಮನ್ನು ನಮ್ಮ ಮಾನದಿಗೆ ಮಲ್ಪುಂಡು ನಮ್ಮ ಒಂಜಿ ಕರ್ತವ್ಯ ಆರ ದೈದಿ ಪ್ರಜ್ವಲ್ ನಾಯಕ್ ಆರೊಂಚೂರು ಮಿತ್ತು ಬತ್ತು ನಮ್ಮ ಮಾನದಿಗೆ ಎತ್ತ ನೋಡ್ಬಂದು ಏನಂದಲ್ಲೇ ಒಣಸ್ದಕ್ಲ ಪುದರ್ಲೆ ಪೊಡಿ ಊಟದ ಏನು ಪುದರ್ ಮಲ್ಲ ಕೊರ್ಲಿ ಆರ್ಲ ಬತ್ತನ ಬಿತ್ತನ ಬರೋಡಿತ್ತನ ಚಂದ್ರಹಾಸ್ ಬೊಕ್ಕ ನಿರೂಪಣೆ ಮಲ್ತನ ಬಾರಿ ಪೊರ್ಲು ನಿರೂಪಣೆ ಮಲ್ತಿರಿನಿ ರಾಜ ಸಂಪಾಜೆ ಆರೆಲ್ಲ ನಮ್ಮ ನೆಂಟು ನಮ್ಮ ಅರ್ಧ ಕರ್ತವ್ಯ ಆರೆಲ್ಲ ಒಂಜಿ ನಮ್ಮ ಮಲ್ಲಮಾನದಿಗೆ ಒಂಜಿ ನಮ್ಮ ಇನ್ನು ಶಶಿಧರ ಉಡುಪೇರು ನಮ್ಮ ವೇದಿಕೆ ಬಾರಿ ಪುರ್ಲದ ವೇದಿಕೆ ಮಲ್ತು ಕೊಡ್ತೇವೆ ಆರೆಲ್ಲ ನಮ್ಮ ನೆನಪುನ್ನ ನಮ್ಮ ಒಂಜಿ ಮಲ್ಲ ಆರ್ನ ಪರ್ವದ ಏರಣ ಇತ್ತೇನೆ ದೈದೀದ ಮಿತ್ತು ಬರೋಡೊಂದು ಏನೊಂದಿಲ್ಲ ಇನ್ನಿತ್ತು ನಮ್ಮ ವೇದಿಕೆಯನ್ನು ಮಲ್ತು ಕೊರ್ನಾರು ಬಾರಿ ಮಲ್ಲ ಒಂದು ಚಪ್ಪಲೆ ಕೊರ್ಲಾರೆ ಗಂಜಿ ಬಾರಿ ಪೊರ್ಲು ಮಲ್ತು ಕೊಡ್ತೇವೆ ನಂಗಿನಿ ನಮ್ಮ ಊರದ ಒಂಜಿ ಪೊರ್ಲು ಬೈದು ನೆಟ್ಟು ನಮ್ಮ ಎರಳು ನೆನಪುಡಾಗ ಎಡಪಡಿತ ಆತಂಡ ಲೋಕ ಕೊಡ್ಲ ಬಲೆ ಸದಾನಂದ ನಿರಂಜನ್ ಮನೋಜ್ ಪಳ್ಳಿ ವಿಶ್ವನಾಥ ಶೆಟ್ಟಿ ಪತ್ನಿ ನಿರಂಜ ಈ ನೆಕ್ಕೋದು ಬೆನ್ನೊಂದುಲ್ಲೇರು ಬಿರಿ ಸಾಯ ಮಲ್ತೇರು ಸುಧಾಕರ್ ಶೆಟ್ಟಿ ಕಡಲದೊಡಲು ಸುಧಾಕರ್ ಶೆಟ್ಟಿ ನಮ್ಮ ಬುಲ್ಪಗೆ ಪದ್ಯ ಬಂದು ನಮ್ಮನ್ನು ಮನಸ್ಸೇ ಬಾರಿ ಉಲ್ಲಾಸ ಮಲ್ತಿ ಒಟ್ಟುಗಿತ್ತಿದು ಪಾಲ್ಪಡಿನ ಮಾಂತರಿಗಳ ಸುಧಾಕರ್ ಶೆಟ್ಟಿ ಕಡಲದ ಉಡಲ್ ಖ್ಯಾತಿಯ ತುಳುನಾಡ ಪೊರ್ಲು ತುಳೆ ಪಳ್ಳಿ ವಿಶ್ವನಾಥ್ ಶೆಟ್ಟಿ ಅಂಜನಿ ಯು ಬಿ ವೆಂಕಟೇಶ್ ಸರ್ಗೆ ಒಂದು ನೆಂಪದ ಕಾಣಿಕೆ ಕೊಲ್ಲೆ ಅಂಜೆ ನಾಗರಾಜ್ ಉಪಾಧ್ಯಾಯರಿಗೆ ನೆಂಪದ ಕಾಣಿಕೆ ಶ್ರೀತ ಪೊರ್ಲ ಕಂಠದ ಲೇಸು ತುಳುವರೆಂಕಲು ಬೊಳ್ಳಿ ಪರ್ಬ ಕಾಂಡೇಡ್ದು ಶುರುವಾಯಿನ ಇತ್ತ ಮುಟ್ಟದ ಇನ್ನಿತ ಇಡೀ ದಿನದ ಕಾರ್ಯಕ್ರಮ ಪಾಲ್ಪಡಿನ ಮಾಂತರಿಗಳ ಸೊಲ್ಮೆ ಸಂದವಲ್ಲಿ ಸೃಷ್ಟಿ ಕಲಾಭೂಮಿದ ಮಂಜುನಾಥ್ ಅಡಪೇರು ಸೃಷ್ಟಿ ಕಲಾಭೂಮಿದ ಮಂಜುನಾಥ್ ಅಡಪೇರು ಗೊಂಜಿ ಮಂಜುನಾಥ್ ಅಡಪೇರು ಬರಡು ಸೃಷ್ಟಿ ಕಲಾಭೂಮಿದ ಮಂಜುನಾಥ್